ತುಲಿ ಎಂಕಲ ಬರ್ಡೇ ಬಾಯ್ ಬರೋದಲ್ಲಿ ಫಿನಿಶಿಂಗ್ ಅತಿ ದಾದ ಗೊತ್ತಿನಿ ಹೆಂಗೋಸ್ಕರ ಕೆಲವೊಬ್ರು ಹೆಂಚಿನ ಮಾರ ಫೇಕ್ ಐಡಿ ಕೂಡ ಬರ್ತದೆ ಹೇಟ್ ಕಮೆಂಟ್ಸ್ ಮಾಡೋದು ಒಂಜಿ ಇಂದು ಮಂತ್ರ ವೈರಲ್ ಮಂತ್ರ ಮುಂದೆ ದಾದ ಅಂತ ನಮಸ್ತೆ ಮಾತೆಂಚಲ್ಲದ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಮಸ್ತ್ ಖುಷಿ ಟುಲ್ಲೆ ದಾಯಕಂದ ಮನಗ ಎನ್ನ ಎಲ್ಲಿಯ ಪಿಟ್ಟೆ ಸೊ ನನ್ನ ಬರ್ಡೇ ಅಂಚ ಒಂಜಿ ಸಿಂಪಲ್ ಆದ ಒಂಜಿ ಸೆಲೆಬ್ರೇಷನ್ ಮಂತೊಂದು ಲೆಂಕ್ಲು ಇಲ್ಲಡು ಅಂಚ ಇನ್ನಿತ ಸ್ಪೆಷಲ್ ದಾದ ಅಂತ ಪನ್ನಗ ಹಿಂಗೆ ಟೈಸನ್ ಸೋನುಗ್ಲ ಮಸ್ತ್ ಇಷ್ಟ ಟೈಸನ್ ಅಂತ ಗಟ್ಟಿ ಪುಡದ ಏಪಲ ಬಾಯ್ಲರೇ ಸುಕ್ಕ ತಿಂದು ತಿಂದು పొడిದು ಬತ್ತುನು ಅಂಚ ಟೈಸನ್ ಸುಕ್ಕ ಮಂತೊಂದುಲೆ ಅಂಚೆ ನೀನಿ ಬನ್ನೂರು ಮಟನ್ ರೆಸ ಬಕ್ಕ ಕಬಾಬ್ ಮಂತದಲ್ಲೇ ಸಿಂಪಲ್ ಅದು ಬೇತೆ ಔಟ್ ಸೈಡ್ ಅತ್ತು ನನ್ನ ಎನ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಏರಿಯಾಗಳಲ್ಲಿ ಇಜ್ಜಿ ಸಿಂಪಲ್ ಅದು ಎಂಕುಲೆ ಸೆಲೆಬ್ರೇಷನ್ ಅಂತದಲ್ಲ ಆಯ್ಗ ಇನಿಕ್ 17 ಕಂಪ್ಲೀಟ್ ಆದು 18 ನನ್ನ ಪತ್ತು ಅಂಚ ಲಾಸ್ಟ್ ಟೈಮ್ ಇಂಬೆನ ಎನ್ನ ಮಲ್ಲಮಗನ ಅಂತ ಗ್ರ್ಯಾಂಡ್ ದಾಯಗ್ ಮಲ್ದಿನ ಬಣ್ಣ ಆಯ್ನ ಫ್ರೆಂಡ್ಸ್ ನಕ್ಲಿ ಪೂರ ಲೆತ್ತದೈತಿನದ ಆಯ್ನ ಫೈನಲ್ ಇಯರ್ ಬಕ್ಕ ಅಕ್ಲು ತಿಕ್ಕು ಲೆಜ್ಜರ್ ಅಂದ್ಲ ಗೊತ್ತಿಜೆ ಬಕ್ಕ ಪೂರ ಅಕ್ಲ ಹೈಯರ್ ಗ್ರಾಜುಯೇಷನ್ ಮನ್ಪೆರೆ ಪೋಪಿರ ಅತ್ತನ ಎಬ್ರಾಡ್ ಪೂರ ಪೋಪಿರು ಬಕ್ಕ ಆಯ್ನ ಮುರಣಿ 20 ಕಂಪ್ಲೀಟ್ ಆಯ್ನಿ ಅಂಚದಿ ಆಯ್ನ ಫ್ರೆಂಡ್ಸ್ ನಕ್ಲಿ ಪೂರ ಲೆತ್ತದ ಇತ್ತಾನೆ ಇಲ್ಲದು ಇನಿ ಎಂಕುಲೆ ಅಪ್ಪೆಮ್ಮೆ ನಡ್ಡು ಜೋಕುಲು ಎಂಕುಲೆ ಕೇಕ್ ಕಟಿಂಗ್ ಮಂತದ್ದು ಸಿಂಪಲ್ ಅದು ಸೆಲೆಬ್ರೇಷನ್ ಮಂತದಿಲ್ಲ ಅಂಚ ಇತ್ತೆ ಒಂಜಿ ಮಟನ್ ಬೇಯರಿದಿಯೇ ನನ್ನ ಒಂಜಿ ಟೈಸನ್ ಪೂರ ಕಟ್ ಮಂತದ ಪೂರ ಉಂಡು ಪೀಸ್ ಕಬಾಬ್ ಒಂಜಿ ತುಲೆ ಮೆಟೆ ಒಂಜಿ ಮನ್ಪುರ ಮಸಾಲ ಪೂರ ಒರೆಂಕ ದಿಯನು ನಾನು ಒಂಜಿ ಸಾಮಾನ್ ಜತ್ತದೊಂಜಿ ನಾನು ಒಂಜಿ ಬೇಯ್ತನಾಡ ಎನ್ನ ಮುಗಿ ನುಪ್ಪು ಆತನು ಆಲ್ರೆಡಿ ಆತನು ಎಂಕುಲು ಒಂಜಿ ಎಡ್ಡೆ ದಿನ ಒಂಜಿ ವಾಷಿಂಗ್ ಮೆಷಿನ್ ಒಂಜಿ ಕೈ ಕೊಡ್ತು ವಾಷಿಂಗ್ ಮೆಷಿನ್ ಪಂಡ ಒಂದು ವಾಷಿಂಗ್ ಮೆಷಿನ್ ಪ್ರಾಬ್ಲಮ್ ಆತು ನೀರು ತೊಂಡತ ನೀರು ಪಂಡ ನಿಕ್ಲೆ ಗೊತ್ತುಪ್ಪದ ಅಪಾರ್ಟ್ಮೆಂಟ್ದ ಆ ಒಂಜಿ ಪೈಪ್ ಉಂಡತ ನೀರುದ ಅಲ್ಪ ಒಂದು ಆತನು ಬ್ಲಾಕ್ ಆತನು ಬ್ಲಾಕ್ ಅದು ನೀರು ಜತ್ತದು ಪೋಂದಿಜ್ಜಿ ವಾಷಿಂಗ್ ಮೆಷಿನ್ಗೆ ಅಂಚ ಎಡ್ಡೆ ಟೈಮ್ ಕೈ ಕೊಡ್ತುಂಡು ಮೆರ್ನ ಒಂದು ಕುಂಟುಂಡು ಎಲ್ಲ ಡ್ಯೂಟಿ ಮಾಡ್ದ ಅವಲ ಬಕ್ಕ ಎನ್ನ ಪೂರ ಕುಂಟುಂಡು ಅವೇನು ಪೂರ ಉಲಾಯ್ ಪಾಡ್ದು ಇತ್ತ ನನ್ನ ವಾಷಿಂಗ್ ಮಿಷಿನ್ ಬತ್ತ ನನ್ನ ಬರುವೆ ಬನ್ನ ಸಂಡೆ ಹಾಕ್ಲಿಲ್ಲ ಪಾಪ ಒಂಜಿ ದಿನ ಪುಡ್ಸೋತಪ್ಪುನದ ಅಂಚ ಆಯ್ತು ಒಲ್ಲ ಇಡುಂಡು ಅವು ಒಂಜಿ ಕುಂಟುದಂಜಿ ಆಂಡ ಎಂಕೊಂಜಿ ಮನಸ್ಸಿಗೆ ನೆಮ್ಮದಿ ಹಾಪುನು ಪೂರ ಪೊಂಜೆಲ್ಲ ಮೇಯ್ನ್ ಉಪ್ಪುನೇ ಹೋಯ್ತ ಕುಂಟುದ ಅಂಚ ಐತೆ ಒಂಜಿ ನನ್ನ ಒಂಜಿ ಸಾಮಾನ್ ಜತ್ತದೊಂಜಿ ರಪ್ಪ ಒಂಜಿ ಕಜಿಪ್ ಮನ್ಪೋಯನು ಬಕ್ಕ ಅದಾದ ಗೊತ್ತುನ ಮುರಣಿಂಜಿ ಫೀಡ್ಬ್ಯಾಕ್ ನೀಕು ತೂರು ಪರೆ ನಾ ಒಂದಿಟ್ಟು ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ಒಂಜಿ ಲೇಡಿ ಪತ್ತು ಕೊಡ್ತುಂಡು ಮೇಡಮ್ ಇರ್ನ ಒಂಜಿ 369 ಟೆಕ್ನಿಕ್ ಎನ್ನ ಒಂಜಿ ಮೂಜಿ ವಿಷಯ ಫುಲ್ಫಿಲ್ ಆತನು ಪಣ್ಣದು ಒಂಜಿ ಆಂಡ ಒಂಜಿ ಬಾರಿ ಒಂಜಿ ಬೇಜಾರದ ವಿಷಯವನ್ನ ಆಪೊಂಜಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ಜಿ ಐಕೋಸ್ಕರ ಯಾನು ಸಡನ್ ಅದು ಇತ್ತೆ ನಿಕುಲು ಎನ್ನ ಚೇಂಜಸ್ ಪರ್ ಬ್ಲಾಗ್ಡ್ ಸಡನ್ ಅದು ಫ್ರೀ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಒಂತೆ ಕಮ್ಮಿ ಕಮ್ಮಿ ಮಂತಿದ್ದ ಯಾಕಂದ್ರೆ ಪನಕ ಜನಕ್ಲೆ ಉಪಯೋಗ ಬೋಡು ಆಂಡ ಸಪೋರ್ಟ್ ಮನ್ಪೆರೆ ಬೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪೆರೆ ಬೊಡ್ಚಿ ಪುರ ಅಂಚದು ಸೊ ನಿಕುಲು ಸಬ್ಸ್ಕ್ರೈಬ್ ಮಂತದ್ದು ತೂದು ಎನ್ನ ಒಂಜಿ ಕೊರ್ಪಿನ ಟೆಕ್ನಿಕ್ ನ ಬೆನಿಫಿಟ್ ದೆತೊಂಡ ನಾನು ನಿಕ್ಲ ಒಂಜಿ ಆತ್ಮತೃಪ್ತಿ ಅಂಚೆ ಐಕ ಆಪೊಂಜಿ ಅಲ್ಪೊಂಜಿ ಫೀಡ್ಬ್ಯಾಕ್ ಕೊರ್ನಕ ಪಂತೆ ಅಂಚೆ ನಿಮ್ಗೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಲೇದು ಪೊಂಜಿ ಪಬ್ಲಿಕ್ ಅದು ಓಪನ್ ದೀತೀನಿ ಸಬ್ಸ್ಕ್ರೈಬ್ ಏರೇನು ಪುರ ಮಲ್ದಿನಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಿ ಆಂಡ ಇರ್ನ ಒಂಜಿ ಆ ಒಂಜಿ ಟೆಕ್ನಿಕ್ ಡೆಂಕ್ ವಿಶ್ ಫುಲ್ಫಿಲ್ ಆತನಂದು ಪಂತೆರು ಅಂಚೆನೆ ಏರೆಗ್ಲ ಮನಿ ಬ್ಲಾಕೇಜ್ ಫಿನಾನ್ಷಿಯಲಿ ಗ್ರೋತ್ ಬಕ್ಕ ಮ್ಯಾರೇಜ್ ಪ್ರಪೋಸಲ್ ಸೆಟ್ ಆವಿನಕ್ಲ ಬಕ್ಕ ಜಾಗೆ ಸೇಲ್ಗ್ ದೀತರು ಕರೆಕ್ಟ್ ಕ್ಲೈಂಟ್ಸ್ ಕಸ್ಟಮರ್ ಬರೋದಿಜ್ಜರು ಇಂಚ ಪೂರ ನಿಕ್ಲ ಪ್ರಾಬ್ಲಮ್ ಸೊಲ್ಯೂಷನ್ ಬಡಿತನಾಂಡ ತುಲೆ ಮುಲ್ಪೊಂಜಿ ನಂಬರ್ ಸ್ಕ್ರೀನ್ ನಂಬರ್ ಪಡ್ದೆ ಮುಲ್ಪ ಬರ್ತದೆ ಇಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದಪ್ಪ ನಾವುದಲ್ಲ ಫ್ರೀ ಪೂಜಿ ಕೆಲದಕ್ಲು ಪೊಕ್ಕಡ ದಿನ ಒಂಜಿ ಗಂಟೆ ಗಟ್ಟಲೆ ಅರ್ಧ ಗಂಟೆ ಹಾಕ್ಲ ಪ್ರಾಬ್ಲಮ್ ಪನ್ಪಿನಿ ಬಕ್ಕ ಪೂರ ಆನಾಗ ಬಕ್ಕ ಸುದ್ದಿ ಪೂಜಿ ಅಂಚ ದಯಮಂತ ಮನ್ಪೋಚಿ ನಿಕ್ಲು ಸಪೋಸ್ ಮೆಸೇಜ್ ಅತ್ತ ನಾನು ಕಾಲ್ ಮನ್ಪು ನಾನು ನಿಕ್ಲ ಪ್ರಾಬ್ಲಮ್ ಒಂಜಿ ಬ್ರೀಫ್ ಅದು ಇಲ್ಲಿ ಒಂಜಿ ಸೆಂಟೆನ್ಸ್ ಜಸ್ಟ್ ಒಂಜಿ 5 minutes ಮೇನ್ ವಿಷಯ ಪಲ್ನೆ ಇಡ್ದಕ್ಕ ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪ ನಾವುದಲ್ಲ ಫ್ರೀ ಪೂಜೆ ಓಕೆ ನೆಟೆ ಪೂರ ಇತ್ತಿನ ಪೂರ ಕೆಲವು ಪೂರ ಪನ್ಪೆದ ಟೆಕ್ನಿಕ್ ಅವು ಪೂರ ಫ್ರೀ ಅದಪ್ಪು ಎಸ್ ಓಕೆತ ನಾನು ಒಂಜಿ ನನ್ನ ಪೂರ ಒಂಜಿ ಸಾಮಾನ್ ಜಪ್ಪುಯನ ಬಕ್ಕ ಒಂಜಿ ಕಜಿಪ್ ಅನ್ಪುನು ಉಂಟದು ಪಾತ್ರೆ ಮಸ್ತ್ ಸಮಯ ಅಣ್ಣತ ಅಂಚೆ ಅಂತೆ ಪಾತ್ರೆಗ ದಾದ ಗೊತ್ತಿನ ಕೆಲದಕ್ಲಿಗೆ ಒಂದು ಇಂಚಿನ ಟೆನ್ಷನ್ ಮಾರೆ ಅಕಲ ಬಗ್ಗೆ ಇಲ್ಲದ ಬಗ್ಗೆ ಟೆನ್ಷನ್ ಪೂಜಿ ನನ್ನೂರಿನ ಬಗ್ಗೆ ಏಳಿಗೆದ ಬಗ್ಗೆ ನನ್ನೂರಿನ ಜೋಕುಲ್ನ ಕಣ್ಣನ್ನ ಪುರ ಏತು ಟೆನ್ಷನ್ ಅತ ಕೆಲದಕ್ಲಿ ಯಾನ ದಾದ ಬನ್ನಿರ ಪೂಪಿನ ಬಂಡ
ಕೆಲದಕ್ಕೂ ಉಣ್ಣತ್ತೆ ಎಂಕ್ಲಿಗೋಸ್ಕರ ಪಾಪ ನಮ್ನೆ ಫೇಕ್ ಐಡಿ ಬರ್ತದೆ ಎಂಕ್ಲಿಗೊಂದು ಯಾಕ ಕಮೆಂಟ್ಸ್ ಗೊತ್ತಾಗ್ಬಿಡು ಏತು ಪಾಪ ಜಾಲೆ ಉಂಡು ಬಣ್ಣದು ಮುಂಚಿನ ಕಜಿಪು ಮಾತ್ರ ಯೂಸ್ ಮಾಡ್ಲಿ ಮುಲ್ಪ ಅಲ್ಪ ಜಾಗ ಹಿಡ್ದು ಹೋಚಿ ಜಾಲ ಜಾಸ್ತಿ ಹಾಕೊಂಡು ನಂಜಿಗಾರನತ ಅವು ಅಕ್ಲಿಗೆ ಒಂಜಿ ಬರ್ತಿರತ್ತ ನಂಜಿದ ಕಮೆಂಟ್ಸ್ ನೆಟ್ಟತ್ತೆ ಎಂಕ್ ಇನ್ಸ್ಟಾಗ್ರಾಮ್ ಬರ್ಪಿನಿ ಒತ್ತಿ ನಾನು ನಮ್ನೆದ ಐಡಿ ಬರ್ಪಿನಿ ಫೇಕ್ ಐಡಿ ಬರ್ಪಿನಿ ಅವಾಗಲ ಕಮೆಂಟ್ಸ್ ಮಾಡಿದ ಸ್ಟೈಲ್ ಇಡೆ ಗೊತ್ತಾಗ್ನಿ ಇಂಚ ಬಣ್ಣದು ಅಣ್ಣ ಯಾನ್ ಎನ್ನು ಮಾರೆ ಪಾಪ ಮಕ್ಕಳಿಗೆ ರಾತ್ರಿ ನಿದ್ರೆ ನೊಪ್ಪ ಅಂದು ಎದುರ್ದಕ್ಕಲ ಏಳಿಗೆ ತುರ್ದು ಒಂದು ಪ್ರಪಣ್ಣದು ಎಂಕ್ಲು ತೂಲೆ ಎಂಕ್ಲು ಒಂಜಿ ನೆಮ್ಮದಿರೊಂಜಿ ರಾತ್ರಿಗೆ ಜೆಪ್ಪು ಒಂಜಿ ಪೊರ್ಲುಡು ಒಂಜಿ ಮಧ್ಯಾಹ್ನ ಒಂಜಿ ಮನಸ್ಸು ಅನ್ಕೋ ದಯದಿಂದ ಬಂದಾಗ ಎಂಕ್ಲು ಏರ್ನನ ಬಗ್ಗೆ ಹಾಡು ಬಯಕು ಗೊತ್ತಾಂಡ ದೇವರನ್ನ ದಯಟು ಟಚ್ ಉಡ್ಡು ದೇವರನ್ನ ದಯಟ ಎಂಕ್ಲು ಗ್ರೋತ್ ಆಪಿನ ತಂದು ತಿರ್ತದಂತದ್ದು ಜಾ ಬಾಕಿದಕ್ಕೂ ದಯ ಗೊತ್ತನ ಇತ್ತಿನ ಜಾಗೆಡುಲ್ಲಿರು ದಯದಿಂದ ಬಂದಾಗ ಮಕ್ಕಳಿಗೆ ಪಾಪ ಅಕಲ ಇಲ್ಲದ ಟೆನ್ಷನ್ ಇಜ್ಜಿ ಬಾಕಿದಕ್ಕಲ ಟೆನ್ಷನ್ ಇನಿ ಅನು ಎಂಚ ಕಾರು ಇಪ್ಪುನು ಇನಿ ಅನು ವಾ ಕಮೆಂಟ್ ಪಾಡುನು ಇನಿ ಅನು ಮಕ್ಕಳಿಗೆ ಎಂಚ ಡಿಮೋಟಿವೇಟ್ ಒಂದೇ ಒಂಜಿ ಟೆನ್ಷನ್ ತುಲಿ ದೇವರನ್ನತ ಪ್ರತಿ ಒರಿಯಾಗ ಒಂಜಿ ಅವಕಾಶ ಕೊಡ್ಪೇರು ಒಂಜಿ ಬಿತ್ತು ಬರ್ರೆ ಆ ಒಂಜಿ ಅವಕಾಶ ನೆಟ್ಟೆಂತಿನಕುಲು ಸೀದ ಮನಸ್ತಕುಲು ಗ್ರೋತ್ ಆಪಿರು ದಯದಿಂದ ಬನ್ನ ಅಕ್ಕಲು ಕುಡರಿಯಾಗ ಹಾಳು ಬೇಕು ಜರ ಗೊತ್ತಾಡ ಕೆಲದಕ್ಕೂ ಇತಿಲಕಾನೆಪ್ಪಿರು ಇಂಕ್ಲೆಗ್ ಕಾಸು ಇಜ್ಜಿ ಅಂಚೆ ಜಿಂಚೆ ದಾಯ ಗೊತ್ತಿಲ್ಲ ದಾಯಗದ ಪನಕ ಮಕ್ಕಳಿಗೆ ಕುಡರಿ ಅಂತುದು ಜಾಲೆ ಬರ್ರನೇ ಆಂಡು ಎಂಚೈನಿ ಮಕ್ಕಳಿಗೆ ಬೊಲ್ಚವನು ಎಂಚ ಅನ್ಕೊಂಡು ದಯಗದ ಪನಕ ಎದುರ್ದಕ್ಲಿಗೆ ದಾಲ್ ಹಾಕುಜಿ ದಯಗದ ಪನಕ ಅಕ್ಲಿಗೆ ದೇವರನ್ನ ಅನುಗ್ರಹ ಹಾಕೊಂಡು ಗೊತ್ತಾಂಡ ಏರು ದಾದ ಮನ್ಪೇರ ಬತ್ತನಲ್ಲ ದೇವರನ್ನ ಅನುಗ್ರಹ ಆಯ್ತಾನ ಅಕ್ಲಿಂದ ದಾಲ ಮನ್ಪೇರ ಹಾಕುಜಿ ಬಕ ಫಸ್ಟ್ ಆಫ್ ಆಲ್ ಎನ್ನಂತೂ ಒಂಜಿ ರೋಮಲ್ನ ಪಂದಾರ ಒಂದು ಏರಿಕ್ಲ ನಂಜಿಗಾರನ ಅಕ್ಲಿಗೆ ಒಂಜೆ ಕಮೆಂಟ್ಸ್ ಸೇಮ್ ಒಂಜೆ ಪಾಡುನು ನರಮನಿ ನಮ್ನೆದ ಒಂಜೇ ವ್ಯಕ್ತಿ ಒಂಜಿ ಫೇಕ್ ಐಡಿ ಬತ್ ಕುದರ್ ಪೂರ ಚೇಂಜ್ ಅನ್ಕೊಂಡು ಪಾಪ ಏತು ಪುರ್ಸೋತುಂಡು ತುಲೆಗೆ ಎಂಕೋಸ್ಕರ ನಮ್ನೆ ಹೊಸ ಕ್ರಿಯೇಟ್ ಐಡಿ ಅಂತ ಬರ್ಪೇರು ಬಕ್ಕ ಯೂಸ್ ಮಾಡ್ಕೊಂಡ ಸೆಂಟೆನ್ಸ್ ಸೇಮ್ ಪರಗು ಬಂಡದು ಪಾಪ ಅಲ್ಲಿ ನಾನು ಪ್ರಾಯ ಆಯರ್ನ ಎಜ್ಜಿ ತೋಜುಡು ರಡ್ಡನೆ ಪಂಡ ಪಾಪ ಅನ್ನ ಅಪ್ಪೆ ಪರಗು ಎಜ್ಜಿ ತೋಜುಡು ಹೆಂಗೆ ಉಂಡು ತೋಜುಡು ಬಕ್ಕ ಒಂಜಿ ಮನ್ಪಿ ನಾನು ಎಂಕ್ಲೆಗ್ ಕರೆಕ್ಟ್ ಟೈಮ್ ದೇವರನ್ನ ದಯಟು ಒಂಜಿ ಮದ್ಮೆ ಮಂತಿನೆಟ್ ಎಂಕು ತುಲೆ ಐತಿತ್ ಮಲ್ಲ ಜೋಕುಲುಲ್ಲೇರು ಇತ್ತದ ಕಾಲೋಡು ಇತ್ತದ ಜನರೇಷನ್ 32 40 ಈ ಏಜ್ ಇತ್ತದ ಜನರೇಷನ್ ಹಾಕೊಂಡು ಎಲ್ಲ ಕ್ಲಾಸ್ಮೇಟ್ ನಕ್ಲಿಗೆ ಅಂಚೆನೆ ಇಲ್ಲೆಲ್ಲೇ ಜೋಕುಲುಲ್ಲೇರು ಎಲ್ಲ ಕ್ಲಾಸ್ಮೇಟ್ ನಕ್ಲಿಗೆ UKG ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಅಕಲು ಲೇಟ್ ಮ್ಯಾರೇಜ್ ಆಗ್ತೀನಿ ಗೊತ್ತಾಂಡ ಬಕ್ಕ ಎಂಕ್ಲೆಗ್ ಸಂಸಾರ ತಾಪತ್ರ ಐತಿನಕುಲು ಒಂತೆ ಅಕಲ ಪ್ರಾಯಡ್ಲ ಜಾಸ್ತಿ ಏಜ್ ತೋಜುವೇರು ದಯಗಂದು ಪನ್ನಗ ಎಂಕ್ಲ ಸಂಸಾರ ಜವಾಬ್ದಾರಿ ಪುಡು ಜೋಕಲ್ನ ಎಜುಕೇಶನ್ ಇಲ್ಲು ತೋಡು ಪಿದೇದ ಬೇಲೆ ಮನ್ಪುಡು ಪೂರ 10 ಎಂಕ್ಲೆಗ್ ಟೆನ್ಷನ್ ಉಪ್ಪುನಾಗ ಎಂಕಲ ಇಂಚಿನೇ ಉಪ್ಪು ಗೊತ್ತಾಡ ಎಂಕ್ ಪರಬು ಬನ್ನಡು ಅತ್ತು ನನ್ನ ಜವನಿ ಬನ್ನಡು ಎಂಕ್ ದಾಲ ಫರಕ್ ಇಜ್ಜಿ ದಯಗಂದು ಪನ್ನಗ ಯಾನ್ ಸಂಸಾರ ಮನ್ಪುಡು ನನ್ನ ಕಣ್ಣನೊಟ್ಟಿಗೆ ಬಾಕಿದಕ್ಕಲು ಆ ಒಂಜಿ ಸೆಂಟೆನ್ಸ್ ಯೂಸ್ ಮಾಡ್ಕೊಂಡು ಏತ್ ಜಾಲೆ ಅಂದು ನಿಕ್ಲು ಜಸ್ಟ್ ಇಮ್ಯಾಜಿನ್ ಮಾಡ್ಕೊಳ್ಳಿ ಎಂಕು ತೂಲೆ ಈತೆ ನನ್ನ ಎನ್ನ ಮಗ ಗೀತೆ 20 ವರ್ಷ ನಾನೊಂಜಿ 5 ವರ್ಷ ಅನ್ನಕ ಆಯ್ತು ಒಂಜಿ ಮದ್ವೆ ಮಂತದ್ ಕೊರ್ನಲ್ಲ ಎಂಕುಲು ಹೆಂಗೆಪ್ಪ ಅವೊಂಜಿ ಖುಷಿ ಎಂಕ್ ಗೊತ್ತಾಡ ಯಾನೊಂಜಿ ಹೆಂಗ್ ಮಾಮಿ ಅದುಪ್ಪೆ ಪ್ರಾಯಪದು ಮದ್ಮೆ ಆಂಡೋಂಡತ ಎಲ್ಲೆಲ್ಲಿ UKG ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಇಂಚೊಪ್ಪ ಜೋಕುಲು ಎಂಕ್ಲಿಗೆ ಅವೊಂಜಿ ಖುಷಿ ಎಂಕ್ಲಿಗೆ ಒಂಜಿ ದೇವನ ದಯಟು ಒಂಜಿ ಎಲ್ಲಿ ಪ್ರಾಯಡ್ ನಮ್ಮ ಒಂಜಿ ಕರೆಕ್ಟ್ ಏಜ್ ಮದ್ಮೆ ಮಂತದೇರು ಬಕ್ಕ ನಂಜಿಗಾರ ಮಕ್ಳಿಗೆ ಆಲ ಮನ್ಪೆರ್ಲ ಒಂದು ಗೊತ್ತಾಂಡ ಕೊರೋನಾ ಗಂಡಲ ಮರ್ದುಂಡಿಗೆ ಆಡ ಈ ನಂಜಿಗೆ ಮರ್ದಿಜ್ಜಿ ಮುಕ್ಕಲಿಗೊಂಡತ ಏಪ ದಾದ ಮನ್ಪುನು ಅಕುಲೇನು ಎಂಕುಲು ನಮ್ನೆ ಐಡಿ ಬರ್ತದು ಕಮೆಂಟ್ ಪಾಡ್ನಲ್ಲಿ ಎಂಕುಲು ಗೊತ್ತಾಪುಜಿಂದ ಎಂಕ್ ಸೈಬರ್ ಕ್ರೈಮ್ ಕೊಡ್ದು ಅವೇನು ಪತ್ತೆರೆಕ್ ದಾಲ ಹೆಚ್ಚ ಕೊಡ್ತು ಬಿಡ್ಚಿ ಆನ ನರಮನಿ ಉಂಜಿ ಅಂತ ಗೊತ್ತಾಪುನು ನಮ್ಮ ಪಕ್ಕಡಿಜಿನಲ್ಲ ನೆಕ್ಲೆ ಬರೋ ಮಂತದ ಅಂಚ 1000 ಸೆಲೆಬ್ರಿಟಿ ನಕ್ಲಿಗ್ಲೆ ಬರ್ಪುನು ದಯಪಂಡ ದಾಲ ಮನ್ಪರಾಪು ಜಕ್ಲಿ ಗೊತ್ತಾಡ ಅಂಚೆ ಅದು ಪುನಗೊಂಡಕ ಯಾನ ಅಕ್ಲೆ ನಂಜಿಗಾರ ನಕ್ಲಿಗೆ ಬಂದ್ಪಿನಿ ಒಂತೆ ನಿಕ್ಲ ಇಲ್ಲದ ಬೆಳವಣಿಗೆ ನಿಕ್ಲ ಕಣ್ಣನಿ ಜೋಕುಲ್ನ ವಿದ್ಯಾಭ್ಯಾಸ ಅವು ಪುರ ತುಲೆ ಬಾಕಿದಕ್ಕೆ ನಾನು ಅಂತದ್ದು ನಿಕ್ಲನೇ ಹೆಲ್ತ್ ಹಾಳಾಗ್ತೀನಿ ಎಂಕ್ ದಾಲ ಬ್ಯಾಡ್ ಕಮೆಂಟ್ಸ್ ಬಂದ್ಪಿನಕ್ಕೆ ಬಂದ್ಪಿನಿ ಪಾಪ ಮಕ್ಕಳು ಕುರೂಪ ಮನೆದಕ್ಲು ಅದು ಕೊಡು ಒಂಜ ಕುರೂಪ ಫೇಸ್ ಕೊಡು ಒಂಜ ಕುರೂಪ ಹೃದಯ ಕೊಡು ಅದಕ್ಕೋಸ್ಕರ ಅಕ್ಲಿಗೆ ಅಕ್ಲ ಲೈಫ್ ಡಾಪು ಜತ ಶೇ ಎಂಕ್ ಎನ್ನ ಕಣ್ಣನಿ ಬಿಡ್ಪುಜರು ಎಂಕ್ ಇಂಚ ಮನ್ಪೆರ ಡ್ರೆಸ್ಸಿಂಗ್ ಇಷ್ಟ ಉಂಡು ಆಂಡ ಎನ್ನ ಕಣ್ಣನಿ ಬಿಡ್ಪುಜರು ಎನ್ನ ಜೋಕ್ಲ ಅಪ್ಪಗ ದಾದ ಅನ್ಪುರಿ ಗೊತ್ತುನ ಎದುರ್ದಕ್ಲ ಎಡ್ಡೆ ಡ್ರೆಸ್ಸಿಂಗ್ ಮಂತೊಂದು ಎದುರ್ದಕ್ಲ ಎಡ್ಡೆ ಹ್ಯಾಪಿ ಅಪ್ಪಗ ಇಂಚಿನ ಒಂಜಿ ಜಲಸಿದ ಕಮೆಂಟ್ಸ್ ಬರ್ಪಿನಿ ಪಾಪ ದಾಲ ಮನ್ಪೆರ ಆಪುಜಿ ಅಕ್ಲಿಗೆ ಅಂಚಿನಕ್ಲಿಗೆ ಯಾನು ದಾದ ಅನ್ಪಿನಿ ಗೊತ್ತುನ ಅತೃಪ್ತ ಆತ್ಮ ಅಂತ ಅನ್ಪಿನಿ ಬಕ್ಕ ದಾಲ ಮನ್ಪಿನಿ ಯಾನು ದುಮ್ಮುಪುರಾಂಡ ರಿಯಾಕ್ಷನ್ ವಿಡಿಯೋ ಮಂತೊಂದು ಇತ್ತೇನು ನೆಟ್ ಪಾಡ್ಬೇನು ಇನ್ಸ್ಟಾಗ್ರಾಮ್ ಪಾಡ್ಬೋದು ಯಾಕಂದ್ರೆ ಬಂದಾಗ ರಿಯಾಕ್ಷನ್ ವಿಡಿಯೋಗೆ ಜಾಸ್ತಿ ವ್ಯೂಸ್ ಬರ್ಪಿನಿ ಒಂದು ಎಂಕ್ಲೊಂಜಿ ಟ್ರಿಕ್ಸ್ ಎಂಕ್ಲೆಗೊಂಜಿ ದೇವರುಂಡತ ಇಂಚಿನ ಪೂರ ಪಡೆಕುಲು ಬರ್ಪಿನಿ ಅಂಜಲೇರು ಬರ್ಪಿನಿ ಅಪ್ಪಗೆ ಎಂಕ್ಲೆಗೊಂಜಿ ಕಂಟೆಂಟ್ ಕ್ರಿಯೇಟ್ ಆಪುನಿ ಎನ್ನ ಇನ್ಸ್ಟಾಗ್ರಾಮ್ ಒಂಜಿ ಪೋದು ಚೆಕ್ ಮಾಡ್ಕೊಳ್ಳಿ ವ್ಯೂಸ್ ಏತು ಹೈ ಉಂಡು ದಯಗಂದು ಪನ್ನಗ
ಎಂಕ್ ದೇವೇರು ಉಂಡತ್ತ ವರದಾನ ಈ ಟೈಪ್ ಕೊರ್ಪಿನಿ ಇಂಚಿನ ನಂಜಿಗಾರ ಬರ್ಪೇರು ಎಂಕ್ಲೋನಿ ರಿಯಾಕ್ಷನ್ ವಿಡಿಯೋ ಎಂಕ ವರದಾನನೆ ಎನ್ನ ಶಾರ್ಟ್ಸ್ ನಿಕ್ಲು ಯೂಟ್ಯೂಬ್ ತೂದುಪ್ಪರು ಎಂಕ್ ಡ್ಯಾನ್ಸ್ ಗೇರ್ ಮುಕ್ಕಲ್ದ ಕುದುಪೇರು ಅವೇ ಒಂದು ವಿಡಿಯೋ ವೈರಲ್ ಆಪಿನಿ 1 ಲಕ್ಷ ವಿಡಿಯೋ ವ್ಯೂಸ್ ಪೋದುಪ್ಪುನು ಐಟೆಂಕ್ಲಿ ಸಬ್ಸ್ಕ್ರೈಬರ್ ನಕ್ಲಿ ಬರ್ಪಿನಿ ಸೊ ಡಿವೈನ್ ಪವರ್ ಇತ್ತಿನಕ್ಲಿಗೆ ಸ್ಪಿರಿಚುವಲ್ ಜರ್ನಿ ಇತ್ತಿನಕ್ಲಿಗೆ ಏರದಾದ ಉಲ್ಟ ಗೊಪ್ಪುನಲ್ಲ ಉಂಡತ ಅವೆಂಕ್ಲೆ ವರದಾನ ನೆನಪಿನಿ ಹಾಳು ಮಂತಾರೆ ಬಯಕ್ ನಾನು ಒಂಜಿ ಸಾಲ ಎನ್ನಲ್ಲಿ ಎಂಕ್ಲಿಗ ಹಾಳಾಪುನು ಓಕೆ ಎಸ್ ಎನ್ನೋ ಒಂಜಿ ಮುನ್ಪೊಂಜಿ ಸಾಮಾನ್ ಜತ್ತದಾನ ಒಂಜಿ ಅಡಿಗೆ ಬಣ್ಣೆ ಪಾತ್ರೆ ಮಸ್ತ್ ದಿನ ಅಂಡತ ಅಂಚ ಇತ್ತೊಂಜಿ ನಾನು ಒಂಜಿ ಮಿಕ್ಸಿಗೆ ಪಾಡ್ಬೆ ಒಂದಿನ ಅಂಜಿ ಓಕೆ ಎನ್ನ ಕಣ್ಣನೆ ಆಮೇಟು ಎಂಕ್ ದಾದ ಗೊತ್ತಲ್ಲ ಮಸ್ತ್ ಖುಷಿ ಎನ್ನ ಕಣ್ಣನಿಗೆ ಸ್ಪೆಷಲಿ ಎನ್ನ ಕಣ್ಣನಿ ಬಕ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಅರೆಗೆ ಎನ್ನ ಡ್ಯಾನ್ಸ್ ಮಸ್ತ್ ಇಷ್ಟ ಎನ್ನ ಬ್ಯಾಕ್ ಬೋನ್ ಮೊಕ್ಕುಲೆ ಒಂಜಿ ಎನ್ನ ಕಣ್ಣನಿ ಬಂದ್ಪೇರಿ ಏರ್ ದಾದನೆ ಪನ್ನಾಡು ಎಂಕ್ ಇಷ್ಟ ಉಂಡು ನಿನ್ನ ಡ್ಯಾನ್ಸ್ ದಾದ ಪಂಡ ವಲ್ಗ್ಯಾರಿಟಿ ದಾಲ ಒಂದು ಸ್ಟೆಪ್ಸ್ ಉಪ್ಪುಜಿ ಎನ್ನ ಒಂಜಿ ವಲ್ಗ್ಯಾರಿಟಿ ಎಕ್ಸ್ಪ್ರೆಷನ್ ಉಪ್ಪುಜಿ ಎನ್ನ ಒಂಜಿ ಡ್ಯಾನ್ಸ್ ಪಂಡ ಯಾನು ಭರತನಾಟ್ಯ ಆರ್ಟಿಸ್ಟ್ ಅಂಚದ ಎನ್ನ ಒಂಜಿ ಕಲೆ ನೋಡತ್ತ ಒಂದೊಂಜಿ ಬೆಸ್ಟ್ ಪ್ಲಾಟ್ಫಾರ್ಮ್ ಒಂದು ಪನ್ಪೆ ಸೊ ಯಾನು ಎನ್ನ ಇಲ್ಲದಕ್ಲಿಗೋಸ್ಕರ ಎನ್ನ ಅಮ್ಮಗೋಸ್ಕರ ಎನ್ ಡ್ಯಾನ್ಸ್ ಮಾಡ್ಪು ನನ್ನ ಬಾಕಿದಕ್ಲು ಚಾರ್ಲೊಂದು ಕುಚ್ ಬಿ ಬೋಲೆಂಗೆ ಉನ್ಕ ಕಾಮೆ ಕೆಹನ ಅಂತ ಪನ್ಪೆರತ್ತ ಅಂಚೆ ನಾವೇನು ಇಗ್ನೋರ್ ಮಾಡ್ಪೇನ ಎಂಕ ಕಂಟೆಂಟ್ ಬೋರ್ಡ್ ಬಂದಾಗ ಯಾನೊಂದು ರಿಯಾಕ್ಷನ್ ವಿಡಿಯೋ ಅನ್ಪೆ ಕೆಲದಕ್ಲು ಅಕ್ಕ ಇರ್ದಾದೆ ಟೆನ್ಷನ್ ಲೇನೆ ಕನೇ ಟೆನ್ಷನ್ ದೇನೆ ಕಾಯೆ ಓಕೆ ಎಸ್ ಯಾನಿತ್ತು ನಾನು ಇರಪ್ಪ ಮಿಕ್ಸಿಗೆ ಮಾಡ್ಬೇಕು ನಾನು ಇರ್ದದ ಇನ್ಸ್ಪೆಕ್ಷನ್ ಬರ್ತೀನ ನೆರೆಂದುಲ್ಲಗೆ ಅವಸ್ಥೆ ನೇರೆ ಉಂದೆತ್ತ ಚೆಫ್ ನಾಗಲು ಲಾಸ್ಟ್ ಅಡಿಗೆ ಮನ್ಪನ ಬಟ್ಟನಾಗಲು ಬಂದದ್ದು ಚೆಫ್ ಲಾಸ್ಟ್ ಕೊಂಚ ಬರ್ತಾರೆ ಅಂಚೆ ಚೆಕಿಂಗ್ ಬರ್ತೀರಿ ಆಂಡಿ ಒಂದು ಮಟನ್ ನಾನು ಪೂರ ಆಂಡು ನಾನು ಒಂದು ಈ ಸುಕ್ಕದ ಅಣ್ಣ ಆಂಡು ಫಿನಿಶಿಂಗ್ ಅತಿ ದಾದ ಗೊತ್ತಿಲ್ಲ ಎಂಕೋಸ್ಕರ ಕೆಲವೊಬ್ರು ಹೆಂಚಿನ ಮಾರ ಫೇಕ್ ಐಡಿ ಬರ್ತದೆ ಹೇಟ್ ಕಮೆಂಟ್ಸ್ ಮಾಡೋದು ಬೇರೆ ಬರನಿ ಇಲ್ಲ ಅವರೇ ಮಾಡ್ಬೇರು ಅಕ್ಕಳಿಗೆ ಹೇಟ್ ಕಮೆಂಟ್ಸ್ ಮಾಡಿರೋದು ಅಕ್ಕಳಿಗೆ ನಾನು ಫೇಮಸ್ ಮಾಡ್ಬೇರ ಈಗ ಇನ್ನು ಒಂದು ಕೋಪ ಅನ್ಬೋದು ನಿಜವಾದ ಈ ಅತ್ತೆ ಒಂದು ಒಣಸ್ಬಾರ್ದು ಬರ್ತೀರಿ ನೀನು ವ್ಯಕ್ತಿ ಸತ್ಯವಾದ ಬಂಡಾರ ಏತ್ ಈ ಕಂಟೆಂಟ್ ಮಾಡ್ತಾಯಿತ್ತು ಅತಿ ಪಾಪ ಏತು ಬಂಗಾರ ಪೇರು ಮಾರೆ ಹೆಂಗೋಸ್ಕರ ಒಂಜಿ ನಮ್ನೆ ಐಡಿನ ಕ್ರಿಯೇಟ್ ಮಾಡ್ತದು ಹೆಂಚಿನ ಬಂಗಾರ ಪೇರು ಏತ್ ಬರ್ತೀನಿ ಪೂರ ಈತ್ ಮಾಡೋ ಎಂಕ್ಲೆಗೆ ಕಂಟೆಂಟ್ ಕೊಡ್ತದೆ ನಿಜವಾದ ಟೆನ್ಷನ್ ಇದೆ ಎಂಕ್ಲೆ ಕಂಟೆಂಟ್ ಇತ್ತೆ ಅಂಚಿನದ ರಿಯಾಕ್ಷನ್ ವಿಡಿಯೋಗೆ ಜಾಸ್ತಿ ಬರ್ಪಿನಿ ವ್ಯೂಸ್ ಇಲ್ಲ ಇದನ್ನೆಲ್ಲ ಬರ್ಪುಜಿ ಖಾಲಿ ಉನ್ನ ತಿಂದಿನ ಬರ್ಪುಜಿ ಅవి ಕಾಂಟ್ರವರ್ಸಿ ಮನ್ಪುಲೆಗೆ ಎಡ್ಡೆ ವ್ಯೂಸ್ ಎಲ್ಲ ಬರ್ಪುಡು ಅಂಚೆ ಪಕ್ಕಡಿಂದ ಬಕ್ಕ ಟೆನ್ಷನ್ ಮನ್ಪು ನಾನು ನಿಂಚೆ ಒಪ್ಪೇನ ಟೆನ್ಷನ್ ಮನ್ಪು ನಾನು ಹೊಲ ಇತ್ತದು ಏನದಾದ ನಾನು ಬಿಡು ಉಂಟು ನಿನ್ನ ನಸೀಬು ನಿಕ್ಕ ಪಾಡ್ನು ಈ 500 ಪಾತ್ರೆ ಪಾಡ್ನು ಅವೇ ಬೋದು ನಾಲ್ಕು ನಮಗೆ ಪಾಠ ಆಡೋದು ಯಾನ್ ಕಾತೊಂದು ಉಪ್ಪಿಗೆ ಹಂಚಿನ ಎಲ್ಲ ಮಾತಾಡುವುದು ಇತ್ತೆ ಒಂದೊಂದು ஞான ஞாண்டு ಮಟನ್ ಗಾಂಡು ಸಾಮಾನ್ ಜೊತೆ ನಾನು ಅವು ನಂಗೆ ಕಬಾಬ್ ಒಂಜಿ ಕೈತೆ ನಾನು ಆಂಡಿ ದೇವರೇ ಹೆಂಚಿನ ಪನ್ಪಿನಿ ಇಲ್ಲಡೆ ಎಡ್ಡೆ ಪುರ ಪರ್ಬ ಬಕ್ಕ ಇಂಚ ಪುರ ಬನ್ನಗ ಬರ್ಡೇದ ಪುರ ಬನ್ನಗೊಂಡತ ಸಾಕು ಸಾಕಾಪುಂಡು ಒತ್ತಿ ಮನ್ಪಡೋದು ಮೇರೊಂಜಿ ಬರ್ತದ ಇನ್ಸ್ಪೆಕ್ಷನ್ ಪೋಪಿರದ ಅಂಚೆ ಬರ್ತದ ಒಂಜಿ ಡಯಲಾಗ್ ಹಾಕುದು ಹೋಯ್ದು ನಿನ್ನ ಇಷ್ಟ ಬರ್ತ ಕೈ ಸಂತುಪ್ಪ ಬರ್ಡೇ ಬಾಯ್ ಕಾಲೇಜ್ ಏನು ಚಪ್ಪಮಲ್ಲೇ ಕೇಳಿಯಪ್ಪ ನೀ ಬೈಯವು ಬರ್ಡೇದ ಡ್ರೆಸ್ ಬೈಯನೆ ತುಪ್ಪಕ್ಕೆ మటన్ అండు ముందు బిర్యానీ పైసలు బిర్యానీ ముందు ఇంజిన ಹೋದಿಲ್ಲ ಒಂದು ಇದಕ್ಕೆ ಒಂದೆಗೆ ದೀಯ ಅಂದಿತ್ತು ಮತ್ತೆ ರಾತ್ರಿಗೆ ದೀಯ ಅವ
ಕೇಕ್ ಕಟ್ಟಿಂಗ್ ಬೇಗಿತ್ತೆ ಗೊತ್ತಿಲ್ಲ ಎಲ್ಲಿ ಅನ್ನು ಕೊಲಂಪಿನ ಕನಪಿನ ಬೇಲೆ ಎಂಬೆಗೆ ಅದನ್ನೇ ಇನ್ನು ವ್ಯಕ್ತಿಯನ್ನು ಕೊಲಂಪಿನ ಕನಪಿನ ಇಬೇಕು ಬಂದ ಕಾಲೇಜ್ ಸ್ಟಾರ್ಟ್ ಆಯ್ತು ನಮ್ಮಲ್ಲ ಇಂದೇ ಹೈಯರ್ ಸ್ಟಡೀಸ್ ಬಂತೊಂದುಲ್ಲೆ ಅವು ಬಕ್ಕ ಬಂಕ ಇಮೆ ಜಾಯ್ನ್ ಆಯ್ಬೇಕು ಒಯ್ಕು ಜಾಯ್ನ್ ಆಗ್ಬೇಕು ಅನ್ನೋದು ಅಂಚ ಇತ್ತೆ ಸದ್ಯಗೂ ಇಮೇಲೆ ಎಲ್ಲಿ ಕೊಲಂಪಿನ ಕನಪಿನ ಬೇಲೆ ಇಂಬೇಗೆ ಕಬಾಬ್ ಒಂತೆ ಕೈತೆ ನಾನು ಒಂತೆ ರಾತ್ರಿಗೆ ತೀಯ ಮಕ್ಕಳಿಗೆ ಕಬಾಬ್ ಇಷ್ಟ ಜಾಸ್ತಿ ಅಥವಾ ಸೋನು ಇಷ್ಟ ಆಯ್ತು ದಾದ ಗೊತ್ತು ಇಮ್ಯಾಗ ದಾದ ಗೊತ್ತು ಸೋನದು ಇಮ್ಯಾಗ ಬರ್ಡೇ ಪುರ ದಾಲ ಇಂಟ್ರೆಸ್ಟ್ ಇದ್ದು ಎಂಕುಲ ಜನರೇಷನ್ ನೋಡಿ ಪತ್ತೊಂದು ತಿಂತೆ ಉಪ್ಪಣ್ಣೆ ಅಲ್ಪ ಟೇಬಲ್ ಕೊಂಡು ಎಂಗ್ಲ ಜನರೇಷನ್ ಪುರ ಬರ್ಡೇ ಅಲ್ಲ ದುಮ್ಮನಾನಿ ಎಂಕ ಪುರ ನಿದ್ರೆ ಬರೋ ನಿಜ ಇಲ್ಲಿ ಮಕ್ಳಿಗೆ ಪುರ ಇತ್ತಿದ ಜನರೇಷನ್ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಬರ್ಡೇದ ಆಯ್ ಬಾ ಎಲ್ಲಿಯೇ ಬರೋದಿಲ್ಲ ಮಂತ್ನಲ್ಲ ಮನ್ಪೋಚಿ ಬರೋದಿಲ್ಲ ಆಗ ಇಂಟ್ರೆಸ್ಟ್ ಇಜ್ಜ ಅವು ಮನ್ಪಡ ಓಕೆ ಬೊಚ್ಚಿ ಅಚ್ಚ ಪುರ ಬರೋದಿಲ್ಲ ಹೌದಾದ ಗೊತ್ತಿನ ಹೈಸ್ಕೂಲ್ ಮುಟ್ಟ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಪಂಡ ಚಾಕ್ಲೇಟ್ ಕೊರ್ಕನ ಅವು ಪುರ ಇಂಟ್ರೆಸ್ಟ್ ಪುಡು ಕಾಲೇಜಿಗೆ ಹೋದ ಇವಾಗ ಜೋಕ್ಲಿಗೆ ಇತ್ತೆ ಡಿಗ್ರಿ ಫಸ್ಟ್ ಇಯರ್ ಅದ ಇತ್ತೆ ಎಂಟ್ರಿ ಕೊಟ್ಟಿನ ಮಾತ್ರ ಫಸ್ಟ್ ಇಯರ್ಗೆ ಅಂಚ ಇದು ಆ ತುಂಬಿ ಇದ್ದು ಫೈನಲಿ ಎನ್ನೊಂಜಿ ಅಟಿಲಾಂಡ್ ಕಾಲ್ ಕಮ್ಮಿ ಲಡ್ಡ ಆತನು ಕರೆಕ್ಟ್ ಅದು ಇತ್ತೆಂಜಿ ಎನ್ನ ದಾದಪುರ ಕಜಿಕ್ ಮಲ್ದೆ ನಿಕ್ಲಿಗೆ ಆಲ್ರೆಡಿ ಪಂತೇನು ಮಟನ್ ಸಾರು ಬೊಕ್ಕ ಟೈಸನ್ ಸುಕ್ಕ ಬೊಕ್ಕ ಕಬಾಬ್ ಪಣ್ಣದು ಬೆಲೆ ತುಪ್ಪ ಎಂಚಾತು ನಮ್ದು ಎನ್ನ ಮಟನ್ದ ಸಾರು ರೆಡಿ ಆತನು ಶೋಕ್ ಆತಂದಿಲ್ಲ ಎಸ್ ಭಾರಿ ಶೋಕ್ ಆತಂದು ಸಾರು ಅಂಚೆನೆ ಬೆಲೆ ಸುಕ್ಕ ತುಪ್ಪವೇನು ಎಸ್ ಸುಕ್ಕ ತುಳಿ ಭಾರಿ ಶೋಕ್ ಆತನು ಇಂಕಿ ಸಲ ಟೈಸನ್ ಸುಕ್ಕ ಅಂತಿನದ ಭಾರಿ ಶೋಕ್ ಹಾಕೊಂಡು ಆಯ್ತಾ ಒಂದು ಸ್ಕಿನ್ ಎನ್ನ ಸೋನು ಕ್ಯಾಮರಾಮನ್ ಆತಿ ಸೋನುಗಳ ಮಸ್ತ್ ಇಷ್ಟ ಅಂಚ ಒಂತೆ ಗ್ರೇವಿ ಟೈಪ್ ಇದೆಯೇನು ಬ್ಯಾಗನ್ ಕೊನಾಗ ಅವಂತೆ ಎಡ್ಡೆ ಹಾಕೊಂಡು ಆಯ್ತು ಗ್ರೇವಿ ತುಲೆ ಇನ್ನ ದೊಡ್ಡ ಪುರ ಡ್ರೈ ಸುಕ್ಕ ಮಾತ್ರ ನಿಂತೀವಿ ಅನ್ನೋ ಗ್ರೇವಿಲ ಅದಿಯೇ ಟೇಸ್ಟ್ ಹಾಕೊಂಡು ಒಂಥರ ಮನಸ್ಸು ಮಾಡ್ಕೊಂಡಾಗ ಅಂಚ ಬಕ್ಕ ಈ ಕಬಾಬ್ ತುಲೆ ಕಬಾಬ್ ಅಂತೇನೆ ಎಸ್ ನನ್ನ ಎಂಕ್ಲೊಂಜಿ ರಪ್ಪ ಒಂಜಿ ಮನಸ್ಸು ಮಾಡ್ಕೋ ಆಯ್ದಕ್ಕ ಎಂಕ್ಲೊಂಜಿ ಬೈಯದೊಂಜಿ ಕೇಕ್ ಕಟಿಂಗ್ ಮನ್ಪುನೊಂಜಿ ಸೆರೆಮನಿ ಇಪ್ಪುಂಡು ಎಸ್ ಓಕೆ ಬಕ್ಕಲೆ ಎಂಕಲ್ನ ಬರ್ಡೇ ಬಾಯ್ ಬರೋಂದಲ್ಲೇ ಎಸ್ ಕಮ್ ಆನ್ ಮಮ್ಮಿನ ವಾಚ್ ಅದನ್ನ ಇತ್ತೊಂಜಿ ಕೇಕ್ ಕಟ್ ಮನ್ಪುನೊಂಜಿ ಸೆರೆಮನಿ ಇನಿಗ್ ಎನ್ನ ಬಾಲೆಗ್ 17 ಕಂಪ್ಲೀಟ್ ಆದ್ 18 ಪತ್ತುನು ಓಕೆ ಮಗೆ ಮಲ್ಲೈ ನಿಕ್ಲ ಮಾತೆರ್ನಲ್ಲ ಒಂಜಿ ಆಶೀರ್ವಾದ ಪಡ್ ನನ್ನ ಬಲ್ಪೊತ್ತು ಇತ್ತೆ ಕೇಕ್ ಕಟ್ ಇತ್ತೆ ನಮ್ಮಂಚಿ ಮನ್ಪುಡತ ಒಂದು ಭವಿಷ್ಯ ನಮ್ಮಂಚಿ ತಿರ್ಗ ಪಡ್ತ
Happy birthday to you. Happy birthday to you. Happy birthday dear Bhavish. Happy birthday to you. Happy birthday. Happy birthday. ಆ ಕಟ್ಟಿದಪ್ಪನ ಆಶೀರ್ವಾದ ಇದನ್ನ ಬಾಬನ ಆಶೀರ್ವಾದ ಉಪ್ಪಾಡು ದೇವರು ಆಯುಧ ಆರೋಗ್ಯ ಕೊಟ್ಟು ಕಾಪಾಡಲಿ. ಓಕೆ ಆಶೀರ್ವಾದ ಬಂತಾರ ಬಾಲಿಗೆ ಆಶೀರ್ವಾದ ಬಂತಾರ ಒಂದು ದಾದಂದ ಪನ್ನಗ ಹಿಂದಿತ್ತೆ ಬುಟ್ಪದು ತೂಪವೆ ಉಂತಲೆ ಎಂಗುಲಂಜಿ ಕೇಕ್ ಒಂಜಿ ಕೊರೋನ ಅಡ್ಯಾಡಿ ಕೊರಿಯರ ಈ ಕೊರಿಯನ ಕೊರಿಯನ ಎಸ್ ಈತ ದಾದ ಗೊತ್ತನ ಅಲ್ಲ ಒಂದು ತೆಕ್ಕು ಜತ ಒಂದೇ ಬತ್ತಿಂಗ್ ಮಿತ್ ಮಂತು ಎಸ್ ಒಂದು ದಾದ ಪನ್ನಗ ದಾದಂದ ಪನ್ನ ಒಂದು VR ಗ್ಲಾಸಸ್ ಪಂಡ ನಾವು ಫುಲ್ 360 ನಾವು ತೂಲಿ ನಾವು ನೆಟ್ ಪಾರ್ದು ನಮ್ಮ ಮೊಬೈಲ್ ಅಂಚಿನ ಡ್ಯಾಡಿ ಕಂದೇರ್ ಥ್ಯಾಂಕ್ ಯು ಈತೆ ಎನ್ನ ಲೆಕ್ಕೊಡನಿ ಇಂಬೆಗ ಸ್ಮಾರ್ಟ್ ವಾಚ್ ಇಂಬೆ ಆಲ್ರೆಡಿ ಫಸ್ಟ್ ಇತ್ತಿನ ಅಲಕಡಿದೆ ಇದೆ ಅಂಚ ಸ್ಮಾರ್ಟ್ ವಾಚ್ ಬೋರ್ಡ್ ಒಂದು ಪಂಡೆ ಒಂದು ಮಾತಿಕ್ಲ ಹೆಲ್ಪ್ ಆಪುನ ಈಗ ಪಂಡ ಕಾಲ್ ಬರೋಂದು ಇಪ್ಪನಾಗ ಪೂರ ಐಟ್ ತೋಜುಂಡು ಅಂಚ ಎಸ್ ಥ್ಯಾಂಕ್ ಯು ಪೊರ್ಲು ಒಂದು ಕಲ್ಪೊಂಡು ನಾನು ಓಕೆ ಈ ಸಲ ಎಲ್ಲ 8 ಮಾರ್ಕ್ಸ್ ಬರೋಡು ಬಿಜ್ಜು ನಾನು ಗಿಫ್ಟ್ ಅನ್ನನ ಮಬ್ಲಿ ಎಸ್ ಅಂಚ ಬಾರಿ ಖುಷಿ ಅಂಡು ಒಂಜಿ ಬಾಲದ ಒಂಜಿ ಬರ್ಡೇ ಒಂಜಿ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಮಂತ್ ಎಂಕುಲು ಅಂಚ ಎನ್ನ ಬಾಲ ಎಂಚ ತೋಜೊಂದು ಪಲ್ಲೆ ಓಕೆ ಓಕೆ ತ ಇರೇಗದಲ್ಲ ಬಂಡುಂಡ ಕಾಲಿ ಕೂಡ ಓದುನದು ಯಾನವೇ ಪನ್ಪಿನ್ ಮಾತೆರೆಗ ಕಾಲೇಜ್ ಸರಿ ಸ್ಟಾರ್ಟ್ ಆಗಿಲ್ಲ ಅಂದೆ ಹೋಗಿ ಅಂತ ತಿಕ್ಕೊಂಡು ಫಸ್ಟ್ ಅನ್ಬಾಕ್ಸಿಂಗ್ ಆಯ್ತಾನೆ ತಿಕ್ಕೋವೆ ಅಂತ ತಿಕ್ಕೋವೆ అయితే నువ్వు ఫైనల్ గ్రూప్ లో గేమ్ ఉండేది ಗೊತ್ತು ಹೌದು ಗೊತ್ತಾ ನಿನ್ನೆ కొంచెం ಅದಕ್ಕೆ ನಿಕ್ಲೆ ಗುಳೆ ತೋರಿಸು ಗುಳೆ ನದಾದ ಅಂತ ಇತ್ತೆ ಪಾಡ್ದು ತಿಕ್ಕೋ ಆನ್ ಮಾಡ್ತಾ ಇರೋದು ಗಟ್ಟಿ ಗಟ್ಟಿ ಎಸ್ ಇತ್ತೆ ಎಂಚಿನ ಆನ್ ದಿದ್ದು ಮೊಬೈಲ್ ಆನ್ ದಿದ್ದು ದಾದ ಪನ್ ಅವೆ ಮೊಬೈಲ್ ಅಂದಿದ್ದು ಪೂರ ಇಂಕ್ ಪೂರ ಪನ್ನ ರೋಲರ್ ಕೋಸ್ಟರ್ ಫುಲ್ 360 ಓಡೆಲ್ಲ ಪೋಯರ್ ಇತ್ತು ಇಲ್ಲ ಫುಲ್ ದಿ ಎಕ್ಸ್ಪೀರಿಯನ್ಸ್ ಆಗ್ಬಿಟ್ಟು ಲೈವ್ ಎಕ್ಸ್ಪೀರಿಯನ್ಸ್ ನೆಕ್ಸ್ಟ್ ಮಮ್ಮಿನ ನಾನು ತೆಗೆದುಕೊಂಡು ಸೂಪರ್ ಇತ್ತೆ ಫೀಚರ್ಸ್ ಎಂಚಿನ ಪೂರ ಪೂರ ನಮ್ಮ ಏತ ಸ್ಟೆಪ್ಸ್ ಇದೆ ಒಂದು ಪೂರ ಅದಕ್ಕೆ ಒಂದೇ ಅಲ್ಲ ರೊಟೇಟ್ ಅಂತ ಇಂಚ ಇಂಚ ಅಂತದ್ದು ಪೂರ ಚೇಂಜಸ್ ಆಗ್ತದೆ ಅದು ಇಂಚ ಅಂತದ್ದು ಪೂರ ತೂ ಲಿಂಕ್ ಅದು ಪೂರ मेरा कॉल लॉन्च लिंक कॉल्स मैसेज लगता ಅಂಚ ಆಯ್ ಒಂಜಿ ಖುಷಿ ಅಂಡು ಆಯ್ನ ಆಶೆದನೆ ಅಂದಿದ್ದು ಕೊರಿಯನ್ ಅಂಚ ಎಂಚೊಂಡೊಂದು ಪಲ್ಲೆ ಗಿಫ್ಟ್ ಅವನೇ ಪನ್ನೊಂದು ಓಕೆ ಎಸ್
ಎನ್ನ ಮಗಕ್ಕೆ ಖುಷಿ ಆಡತ್ತ ಆತಿಯ ಒಂಜಿ ಪೇರೆಂಟ್ಸ್ ನಕ್ಲೆ ಒಂಜೇ ಪನ್ಪಿನ ಜೋಕ್ಲೆಗ್ ನಿಕುಲು ಕೊರ್ಪಿನ ಆಸ್ತಿ ಪಂಡ ಅವು ಒಂಜಿ ವಿದ್ಯೆ ಜೋಕುಲು ಒಡೆಮುಟ್ಟ ಕಲ್ಪುರು ಅಡೆಮುಟ್ಟ ನಿಕುಲು ಕಲ್ಪಾಲೆ ಪಂಡದು ಪನ್ಪೇನ್. ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದಿರ್ತುಲಿ ಆಗ್ಲೇ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕಲ ಮಾತೆನ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.